ಕರಾವಳಿ ಕಿಚನ್ ಅಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತರಿಗಳ ಸ್ವಾಗತ. ಇಲ್ಲಿ ಶನಿವಾರ ಕನಕ ಜಯಂತಿ. ಪ್ರೈವೇಟ್ ಶಾಲೆಗೆ ಪೂರ ರಜೆ ಕೊಡ್ತೀರು, ಗೌರ್ಮೆಂಟ್ ಶಾಲೆಗೆ ಪೂರ ರಜೆ ಕೊಡ್ತಿದ್ದೀರಿ. ದಯಪಂಡ ಗೌರ್ಮೆಂಟ್ಗೆ ಮುರಣಿ ನಮ್ಮ ಸರ್ವೆ ಇತ್ತನತೆ. ಸೊ ಐಟ್ ಫುಲ್ ರಜೆ ಆಯ್ತಾನೆ ಅಂಚದೀನಿ ಕಂಟಿನ್ಯೂ ಶಾಲೆ ಉಂಡುಗೆ ಅಂಚದ ಐತ ರಜೆನು ಇತ್ತು. ಇನ್ನು ಮಲ್ತೊಂದುಲ್ಲಿರಿಗೆ ಶಾಲೆ ಗೌರ್ಮೆಂಟ್ ರಜೆದ. ಸೊ ಎನ್ನ ಮಗಕ್ಕೆ ರಜೆ ತೆಗೆದನು ಹಿಂದಿ ಏಯ್ ನಾನು ಓಪನ್ ನೀನಡ ಬುಕ್ಕ. ಸೊ ಯಾನಿತ್ತೆ ದೂರ ಹೋದಿಲ್ಲ ಪಂಡ ಸ್ಕೂಲು ಹೋದಿಲ್ಲ. ಸೊ ದಯ ಪಂಡ ಅವೇ ಪಂಡ ಅನ್ನಿಕ್ಲೆಗ್ ಇತ್ತ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಆವೊಂದುಂಡು. ಇನ್ನು ಎಂತು ಜೋಕ್ಲೆ ರಜೆ ಐತೆ ಅಂಚದು ಪೇರೆಂಟ್ಸ್ ಬರ್ಪೆ ಬಂಡೇರು. ಸೊ ಡ್ಯಾನ್ಸ್ ಕಲ್ಪರ ಪೋಂದುಲ್ಲ. ಸೊ ಯಾಲ್ನ ಉಲ್ಲೆ ಡ್ಯಾನ್ಸ್ಗೆ ಅಕ್ಲೆ ಕಲ್ಪವನತ್ತು ಯಾಲ್ನ ಆಯ್ತೊಟ್ಟಿಗೆ ಮಲ್ಪೆ ಅಂಚನೆ ಗಹನನು ಮೇರು ಮಾಮಿನಿಲ್ಲ ಬಿಡ್ಪೆ ಬಂಡೇರು. ಸೊ ಗಹನ್ ಮಾಮಿನಡೆ ಪೋಪೆ ಯಾನು ಹಾಂ ಹೆಂಗೆ ಮಾಮಿ ನಿಕ್ಕು ದೊಡ್ಡ ಅಂಚ ಆಯ್ನ ಉಲ್ಬಿಡ್ದು ಯಾನು ಒಂತೆ ಬಿಡ್ತು ಡ್ಯಾನ್ಸ್ ಕಲ್ಪದು ಪಿರ ಹೇಮಕ್ಕನ ಅಂಗಡಿ ಪೋಪೆ. ಸೊ ಇಚ್ಚುಂಡು ಇಚ್ಚಿಬಲ್ಲ ನಮ್ಮುಂತುಲಗೆಲ್ಲ ನೇನು ಒಂದು ಕಮ್ಲೂರಿ ಮೆನೆಟೆಂದ ನೇಲೊಂದುಂಡು ತೋಜುಂಡ ಅಂದಯ್ಯ ಮೂಲು ಹಾಂ ತೋಜುಂದುಂಡ ಅಂಚ ದೂರ ಪೋ ಬನ್ನಿ ಅನ್ ತೋಜುಂಡ ಅಂಚ ಕೆಲವು ಸ್ಟಾಪ್ ಉಂಡು ಹೇಮಕ್ಕನ ಅಂಗಡ್ದು ಐಟೆ. ಸೊ ಹೇಮಕ್ಕನ ಅಂಗಡ್ಡು ಸೊ ಅಂಚದ ಸೀರೆದ ಸೊ ತೋಜಾಗ ನಿಕ್ಲೇಗ್ಲ ಬೊಕ್ಕ ಕುಡಾಕ್ಲೇಗೆ ಡ್ಯಾನ್ಸ್ ಕಲ್ಪರನ್ನು ರಡ್ಡ್ ಟೀಮ್ ಉಂಡು ಪೇರೆಂಟ್ಸ್ ಮಕ್ಕಳ. ಸೊ ಒಂಜಿ ಟೈಮಿಂಗ್ಸ್ ಕಾಂಡದ 10 ಗಂಟೆ ಇರ್ದು 12 ಗಂಟೆ ಮುಟ್ಟ ಅಕ್ಲ ಟೈಮಿಂಗ್ಸ್ 1 ಗಂಟೆ 2 ಗಂಟೆ ಇರ್ದು ಮೇ ಬಿ 4 ಗಂಟೆ 5 ಗಂಟೆ ಆದಿಪ್ಪು ರಡ್ಡೇಕ್ಲ ಪೋಡು ಹೆಂಗೆ ಅಂಚಲ ಪೋಡು ಇಂಚಲ ಪೋಡು. ಬಟ್ ಯಾನ ಅಕ್ಲ ಡ್ಯಾನ್ಸ್ಗೆ ಜಸ್ಟ್ ಪೋಪಿನ ಮಾತ್ರ ಇತ್ತೆ ಪೋನುಲ್ಲತ್ತ ಡ್ಯಾನ್ಸ್ 10 ಗಂಟೆದ ಅವಟ್ಟು ಯಾನುಲ್ಲೆ ಓಕೆ ಪೋಯಿ ಹೇಮಕ್ಕಲ ಈ ಸಲ ಡ್ಯಾನ್ಸ್ ಮಲ್ತೊಂದುಲ್ಲೇರು ತುಕ್ಕ ವೀಡಿಯೋ ಪಾಡುವೆ ಎಂಚ ಪರ್ಫಾರ್ಮೆನ್ಸ್ ಮಲ್ಪೇರು ಬಂದು ಓಕೆ ಪೋಯಿ ಪೇರೆಂಟ್ಸ್ ಮಕ್ಕಳು ಪೂರ ಸ್ಟೆಪ್ಪನ್ನು ಆಯ್ನಾತ್ ಬೇಗ ಪಿಕಪ್ ಮಲ್ತೇರು. ಯಾನೆಂದಿತ್ತೆ ಮಸ್ತ್ ಟಫ್ ಉಂಡು ಪೇರೆಂಟ್ಸ್ ಮಕ್ಕಳೇ ಕಲ್ಪಾರೆ ಅಂದು. ಬಟ್ ಪಾಪ ಮಾತಿರ್ಲ ಸ್ಟೆಪ್ಪನ್ನು ಬೇಗ ಪಿಕಪ್ ಮಲ್ತೇರು. ಅವತ್ತಂದು ಎಂಗ್ಳು ಖಾಲಿ ಒಂಜೇ ಗಂಟೆಡು ಎಂಕುಲು ಅರ್ಧ ಬಾಸಿ ಸಾಂಗ್ಗೆ ಎಂಗ್ಳು ಸ್ಟೆಪ್ ಆಡ್ದಿತ್ತ ಮಾತ ಪೇರೆಂಟ್ಸನ್ನೆಲ್ಲ ಒಂಜಿ ಇಂಟ್ರೆಸ್ಟ್ ಜೋಶ್ ಅಂತೋದು ಎಂಕ್ ನಿಜವಾದ ಖುಷಿ ಅಂಡ್. ಹಾಂ ಡ್ಯಾನ್ಸ್ ಟೀಮ್ ಅರ್ಧ ಬಾಸಿ ಪ್ರಾಕ್ಟೀಸ್ ಆಂಡು ಬೊಬ್ಬ ಬೆಗರ್ದು ಎಕ್ಸಸೈಸ್ ಆಂಡು ಎಂಗ್ಲಿಗೆ ಎಕ್ಸಸೈಸ್ ಮಲ್ಪುಜ ಅಂದೆ ಅಂಚಾದ ಎಕ್ಸಸೈಸ್ ಆಂಡು. ಸೊ ಇತ್ತೆ ನನ್ನ ವೀಡಿಯೋಗೆ ಇಪ್ಪೋಡು ವೀಡಿಯೋ ಪಂಡ ಪ್ರಾಕ್ಟೀಸ್ ಮಲ್ಪೋಡತ್ತೆ ಎಲ್ಲಂಜಿಗೆ ಅದಕ್ಕೋಸ್ಕರ ವೀಡಿಯೋಗೆ ಇತ್ತದು ಬೊಕ್ಕ ಹಾಕ್ಲಾಕ್ಲಿಗೆ ವೀಡಿಯೋ ಸೆಂಡ್ ಆಗ್ಬಿಟ್ಟು ಬೊಕ್ಕ ಹಾಕ್ಲಾಕ್ಲಿ ಮಲ್ಪೋರು ಅಂಚ. ಓಕೆ ಒಂದೇ ಪೊರ್ತು ಮಾತ್ರ ಬೊಕ್ಕ ಸೀದಾ ಪೋಪಿನಿಲ್ಲ ಅದೇ ಓಕೆ. ಹೇಮಕ್ಕ ನಡೆ ಬತ್ತೆ ಜೋರು ಬಡ ಒಂದು ಗಂಟೆ ಆಯ್ತು ನೀತು ಮತ್ತೊಂಜಾರೆ. ಸೊ ಮುಲ್ಪ ಒಂಜಿ ಕಪರೊಟ್ಟಿ ಅರೆಪ್ಪುಗ್ ಬಾರ್ದಿನ ಅಲ್ಪ ಕಾಸ್ಟ್ಯೂಮ್ದ ಮಮತಕ್ಕ ಹೆಂಗೆ ಉಪ್ಪಾಡು ಕೊಡ್ತಾರತ್ತೆ ಉಪ್ಪಾಡು ಕೊಡ್ದಿತ್ತಾರತ್ತ. ಸೊ 6 ಎಗ್ಲ ಕೊಡ್ದಿತ್ತೇರು ಹೆಂಗೆ ಜಿಪ್ಪು. ಸೊ 6 ಕೊಡ್ದಿತ್ತೇರಿಗೆ ಹೇಮಕ್ಕ ಹೆಂಗೋಸ್ಕರ ದೀತೀರು ಬೊಕ್ಕ ಆರನ್ನೊಂಜನ್ ಬುಡ್ದು ಕೊರ್ರೆ ಬಲ್ಲಿಂದು ಯಾನೊಂಜಿ ಬನ್ನಿ ಯಾನೀರೇನು ಬುಡ್ದು ಕೊರ್ಜಿ ಅಂಚದು ಪಾಪ ದೀತೀರಂದು ಬನ್ನಿ ಜನ ಯಾನೇ ಫೋನ್ ಮಲ್ತೀನಿ. ಆ್ಯಕ್ಚುಲಿ ಯಾನೇ ಫೋನ್ ಮಲ್ತಿಂದ ಅಲ್ಲ ಉಂಡ ಒಂದು ಅರೆಗೆ ಒರಿನ ಎಂದಿತ್ತೇರು ಹೆಂಗ್ ಅಲ್ಲ ಈರೆಗೆ ಒರಿನ ಎಂದಿನತ ಈರ ಒಣಸಾದಿತ್ತು ನಂದಿನತ ಬೊಕ್ಕ ಹೆಂಗ ನಿಂದಿತ್ತಾರೆ ರಿಜ್ಜತ ಈರೆಲ್ಲ ಬುಡ್ದು ಕೊಡ್ಜೆ ಯಾನೇನು ಬುಡ್ದು ಕೊಡ್ಜತ ಯಾನೀರೇನು ಬುಡ್ದು ಕೊಡ್ಜತ ಇಕ್ಕಿ ಯಾನಿತ್ತು ಸತ್ಯ ಪನೋಡಾಂಡೆ. ಸೊ ಓಕೆ ಮಲ್ಲೇಜಿ ಅಂಚ ಬಡವ್ಗು ಪಾಪ ಅಂತೂ ಇಂತು ಬಡವ್ಗು ಉಂಡತ್ತ ಬಂದು ತಿನ್ಕ ಹಬ್ಬ ಬಡವ್ದ ಟೈಮಿಗೆ ಓದಿಕ್ಕಂಡಲ್ಲ ಪಂಚಾಮೃತ ಸಿಪ್ಪ ಎಷ್ಟು ಶೋಕಾತು ಬಡ ಇಲ್ಲ ಏನ ಕಾಜಿಪು ಇವತ್ತು ನನಗೆಂತ ಇಲ್ಲಲ್ಲ ನಿಮಗೆ ತಿನ್ಲಿಕ್ಕಿಲ್ಲವ ಅಥವಾ ತರಲಿಲ್ಲಲ್ಲ ಅವನನ್ನು ಎಲ್ಲಿ ಬಿಟ್ಟು ಬಂದು ಹೇಳಿದ್ದು ಅತ್ತೆ ಮನೆಗೆ ಈಗ ಪರವಾಗಿಲ್ವಾ
ಕಾಣಿಸ್ತಾನೆ ಕೂಡ ಅಂಚೆ ಕರೆಕ್ಟ್ ಅವು ಇಟ ಪೋರಂడి ಒಂದು ಫುಡ್ ಗಂಜಿ ಅಂಚೆ ಮಾತ್ರ ಓಕೆ ಐತೆ ಸೀರೆ ಆ್ಯಕ್ಚುಲಿ ಅನ್ನೈತೆ ಬ್ಲಾಗ್ ಕೆಲವರಿಗೆ ಸೀರೆ ದುಷ್ಪಾವೆ ಒಂದು ಇನ್ನು ಸೀರೆ ಉಂಡತೆ ಮೂಲು ಒಂದು ಪೂರ ಸೇಲ್ ಆತಿನ ಸೀರೆ ಸೊ ಖುಷಿ ಒಂದುಂಡು ಪೂರ ಸೀರೆ ತುಲೆ ಕಮ್ಮಿದ ಸೀರೆ ಎಡ್ಡೆ ಸೀರೆ ಗೊತ್ತುಂಡು ಪೂರ ಸೇಲ್ ಅಂಡ ಸೀರೆ ಸೊ ಈ ಸೀರೆಗೆ ರೇಂಜ್ ಎತ್ತು ಗೊತ್ತುಂಡೆ ಇದು ಒಂದು ಸೀರೆ ತುಲೆ ನೆಕ್ಕೇತಿ ಹೇಮಕ್ಕ ಪಲ್ಲೆ ಸೀರೆಗೆ ಹಾಂ 549 ಒಂದು ತುಲೆ ಒಂದು ಪೂರ ಸೀರೆ 549 ಒಂದು ಒಂಜಿ ಚೂರು 600 649 ಸೊ ಒಂದು ಪೂರ ಸೀರೆ ತುಲೆ ಒಂದು ಪೂರ ಸೇಲ್ ಅಂಡೆ ಎಂಕಲ ಸೀರೆ ಪೂರ ಬಾರ್ಡ್ರ್ ಯಾನ್ ಐಕ್ ಪನ್ಪಿನಿ ಸೊ ಕಮ್ಮಿಡುಂಡು ಗೆತೊಲ್ನೆ ಬಂದು ಬೊಕ್ಕ ಆಫರ್ ಪ್ರೈಸ್ ಪಾಡ್ದಿತ್ತೆ ಪೂರ ತುಲೆ ಒಂದು ಪೂರ ಸೇಲ್ ಅಂಡ್ 600 500 400 ತುಲೆ ಆ್ಯಕ್ಚುಲಿ ಒಂದು ತುಲೆ ಒಂದು 300 ಅದೇ 300 ಒಂದು ಸೊ ಪೂರ ಸೇಲ್ ಅಂಡ್ ಸೊ ನಮ್ಮ ಕಸ್ಟಮರಿಗೆ ತೊಂಡೇರು ಸೊ ಸೊ ಸುಮಾರು ಸೀರೆ ಉಂಡು ಆ್ಯಕ್ಚುಲಿ ಒಂದು ಸೀರೆ ತುಲೆ ಒಂದು ಯಾನೆಗೆ ತೊನ್ನೆ ಮದಿಮೆಗೆ ವೈಟ್ ತೆಗೆತ ನೋಡ ಅಂದತ ವೈಟ್ ಎಂಕ್ ಮೇರ್ತುಲಿ ಎಂಕ್ ಮನೊಂದುಲ್ಲೇರು ಎಂಕ್ ವೈಟ್ ದ ಈಜೀಜು ವೈಟ್ ವೈಟ್ ಈರೆ ಎಂಕ್ ವೈಟ್ ಕೊರ್ಲೆ ಮಕ್ಕ ಪ್ಲೀಸ್ ಎಂಕ್ ವೈಟ್ ಪಿಂಕ್ ಬುರ್ಚಿ ಈಜೀಜಿ ವೈಟ್ ಎಂಕ್ ಇತ್ತೆ ನೆಟ್ ವೈಟ್ ಎಂಕ್ ಪಿಂಕ್ ಮೇರ್ಗೆ ತೊನ್ನೆರಿಗೆ ಸೊ ಒಂದು ಸೀರೆ ತುಲೆ ಬೇತ ಒಂದು ಏಮಕ್ಕ ಒಂದೊಂಜಿ ಸೀರೆಗೆ ಅದು ಪಿಂಕ್ ಅಲ್ಲ ಇಲ್ಲ ನನಗೆ ವೈಟ್ ಇದು ಪಿಂಕ್ ಹಲೋ ಪ್ಲೀಸ್ ಎಂಗೆಲ್ಲ ಮದಿಮೆಗೆ ಪ್ಲೀಸ್ ಎಂಗೆಲ್ಲ ಮದಿಮೆಗೆ ಸೊ ಒಂದು ತುಲ ಶೋಕುಂಡು ತುಲೆ ಸೀರೆ ನೆಟ್ ವೈಟ್ ಯಾನ್ ಗೆತ್ತನೊಂದುಲ್ಲೆ ಪಿಂಕ್ ಉಂಡು ನೆಟ್ ಅವು ಪೂರ ಡಿನ್ನರ್ಗೆ ಅವೇ ಮದಿಮೆಗೆ ಅವು ಪೂರ ತುತ್ತುಜೆ ಒಂದು ಮದಿಮೆಗೆ ಶೋಕ್ ತೋಜುನು ಒಂದು ಮದಿಮೆಗೆ ಸೀರೆ ಉಂಡು ಒಂದು ಬ್ಲ್ಯಾಕ್ ಲಪ್ಪಿಂಗ್ ಬ್ಲ್ಯಾಕ್ ಆ್ಯಂಡ್ ಪಿಂಕ್ ಕಾಂಬಿನೇಷನ್ ಮುರಣಿ ಏರಕ್ಕೆ ಏನು ದಿತ್ತೇರು ಸೊ ಪ್ರೈಸ್ ಎಂಗ್ಲೆಗೆ ಐಟ್ ಮೆನ್ಷನ್ ಮಲ್ಪರ ಆ್ಯಪುಜಿದ ಐಟ್ ಮೆನ್ಷನ್ ಮಲ್ಪುಜದಾಯ ಗೊತ್ತುಂಡೆ ಸುಮಾರು ಜನ ಪ್ರೈಸ್ ಪಾಡ್ಲೆ ಬಂದ್ಬಾರ ಪ್ರೈಸ್ ಎಂಜಿ ಗೊತ್ತುಂಡೆ ಕಂಪೇರ್ ಮಲ್ಪಿರು ಐಲು ಆತುಂಡು ನಿಕ್ಲದಾನೆ ಈತ್ ಅವಳು ಆತು ಕಮ್ಮಿಂಡು ನಿಕ್ಲದಾನೆ ಇತ್ತು ಡಿಪೆಂಡ್ ಸೊ ಈತ್ ಜನ ನಮ್ಮ ಸಾರಿಗೆ ತೊಂದಾರು ಸೊ ಒಂಜಿ ಕಂಪ್ಲೇಂಟ್ ಇಜ್ಜಿ ಅಂಚನೆ ಕಂಪ್ಲೇಂಟ್ ಬರೋ ಇತ್ತು ಐನ ನಿಕ್ಲು ಖಂಡಿತ ಇಂಗ್ಲಿಗೆ ರಿಟರ್ನ್ ಮಲ್ಪೋಲಿ ಎಂಕುಲು ನಿಕ್ಲೆಗ್ ಏನ ಪೇಡ್ ಮಲ್ಪುವರ ರಿಟರ್ನ್ ಪೇಡ್ ಮಲ್ಪುವರಿಗೆ ಸೊ ಮಸ್ತ್ ಶೋಕುಂಡು ಸೀರೆ ಪೂರ ಒಂದು ಸೀರೆ ತುಲೆ ಒಂದು ಎನ್ನ ಮೆಗ್ದಿಗೆ ಒಂಜಿ ಕೊಡ್ತಾರೆ ಸೀರೆ ಈ ಸಾರಿಡ್ ಸೊ ಒಂದು ನಿಕ್ಲು ತುಯ್ಯಾರು ಒಂದುಲ ಮದ್ಮೆಗೆ ಆಯ್ತು ತೋಜುನದ ಸೊ ಒಂದು ನೆಟ್ ತುಲೆ ಸಪ್ರೇಟ್ ಬ್ಲೌಸು ಒಂದು ಸೇಮ್ ಕಾಂಬಿನೇಷನ್ ಉಂಡು ಸೊ ನಿಕ್ಲೆ ಬಾರ್ಡ್ರ್ ಸಾರಿ ಬೋಡಿತ್ತನ ತುಲೆ ಸೊ ಕಮ್ಮಿಡುಂಡು ಬಾರ್ಡ್ರ್ ಸಾರಿ ಫ್ಯಾನ್ಸಿ ಸಾರಿ ಬೋಡಿತ್ತನ ಫ್ಯಾನ್ಸಿ ಸಾರಿ ಸೊ ಆಲ್ರೆಡಿ ವಿಡಿಯೋ ಪಾಡ್ದೆ ಸೊ ನಿಕ್ಲೆಗ್ ಬೋಡಿತ್ತನ ಸ್ಕ್ರೀನ್ ಶಾಟ್ ದೇತದ ಪಾಡ್ಲೆ ಪ್ಲಸ್ ಬಾಯ್ಸ್ ನಕ್ಲೆಗ್ಲಂತೂ ವೆರೈಟಿ ಕಲೆಕ್ಷನ್ ಉಂಡು ನಿಕ್ಲ ಓ ಸೈಜ್ ನಿಕ್ಲೆಗ್ ಎಂಚಿನ ಬೋರ್ಡು ನಿಕ್ಲೆ ಟೀ ಶರ್ಟ್ ಬೋರ್ಡ್ ಅಂಡ ಆ ನಂಬರ್ಗೆ ವಾಟ್ಸಪ್ ಮಲ್ಪಲೆ ಅಂತಲೇ ತಿರ್ತು ಬರ್ಪಿನ ನಂಬರ್ಗೆ ವಾಟ್ಸಪ್ ಮಲ್ಪಲೆ ಸೊ ನಿಕ್ಲೆಗ್ ಓ ಕಲೆಕ್ಷನ್ ಬೋರ್ಡು ಓ ಸೈಜ್ ಬೋರ್ಡು ಪೂರ ಪಂಡ್ ನಿಕುಲ್ ಆ ವಾಟ್ಸಪ್ ನಂಬರ್ಗೆ ನಿಕುಲು ಕಾಂಟ್ಯಾಕ್ಟ್ ಮಲ್ತಂಡ ನಿಕ್ಲೆಗ್ ಇಮಿಡಿಯೇಟ್ಲಿ ರಿಪ್ಲೈ ಬರ್ಪುಂಡು ಓಕೆ ನನ್ನ ಐತೆ ಮಕ್ಕಳೊಂಜಿ ಹೇಮಕ್ಕ ಫಸ್ಟ್ ಟೈಮ್ ಡ್ಯಾನ್ಸ್ ಮಲ್ತೊಂದುಲ್ಲೇರು ಬಾರಿ ಖುಷಿ ಒಂದುಂಡು ಎಂಕ್ ಅತ್ತು ಅವೇ ಸುಮಾರು ವರ್ಷ ಅತ್ತು ಯಾನ್ ತೂಪಿನಿ ಫಸ್ಟ್ ಟೈಮ್ ಬೊಕ್ಕ ಈರು ಏನ ಆಫ್ಟರ್ ಲಾಂಗ್ ಟೈಮ್ ಏತ್ ವರ್ಷ ಅಂಡ್ ಸುಮಾರು ವರ್ಷ ಒಂಜಿ 10 years ಆದಪ್ಪು ಬೊಕ್ಕ ಇಂಚ ಮೆಹಂದಿ ಡಾಟೆ ಮೆಹಂದಿ ಡಿಸ್ಕೋ ಮಲ್ದಿರು ಮೆಹಂದಿ ದಾದ ಈ ತೆಂಚಿನ ಆತ್ ಮಲ್ದಿರಿಗೆ ಸೊ ನಮ್ಮ ಸ್ಟೇಜ್ ಒಂಜಿ ಅಬ್ಬರದ ಪ್ರವೇಶ ಉಂಡು ವೆಯ್ಟ್ ಆ್ಯಂಡ್ ವಾಚ್ ಯಾನ್ ಪಾಡ್ವೆ ಅಬ್ಬರದ ಪ್ರವೇಶನ್ ಓಕೆ ನಾನು ಮೊಕಲ್ನ ಐತೆ ಡ್ಯಾನ್ಸ್ 2 ಗಂಟೆಗೆ ಸ್ಟಾರ್ಟಿಗೆ ಸೊ ಆತ್ನೇಟ ಚೂರು ರೆಸ್ಟ್ ಮಲ್ಪುಗ ಮೊಬೈಲ್ ಚಾರ್ಜ್ ದಿಯೋಡು ಸೊ ಇಲ್ಲಿ ಶನಿವಾರ ಇಲ್ಲ ಅಲ್ಲಿ ಕಜ್ಜಿಪ್ಪು ಕೋಡ್ದ ಉಂಡು ಮಲ್ಪುನ ಬಟ್ ಚಂದ ಒಂದುಂಡು ಬೇತೆ ತೂಕ ಏನು ಆಪುಂಡು ಬಂದು ಬಯ್ಯ ತೂಕ ಈತೆ ದಾಲ ಕನದಿಜ್ಜಿ ಮಧ್ಯಾಹ್ನಗಿತ್ತ ವ್ಯವಸ್ಥೆ ಅವಳು ಫಸ್ಟ್ ಬಂಜಿದ 1 ಗಂಟೆ ಹತ್ರ ಮುಂಜಿ ಸೊ ಎಂಕ್ ಬಿರಿಯಾನಿ ಕಣ್ತೀರು ಹೇಮಕ್ಕ ಅರೆಗ್ ಇಲ್ಲಿ ಶನಿವಾರ ಅರೆಗ್ ರಸಂ ಪಪ್ಪು ಸರ್ ಏನಂತ ಪರ್ಪು ರಸಂ ಯಾನ್ ಎಂಚೊಂಡು ತೊಜ್ಪವನಿಗ್ಲೆ ಪರ್ಪು ರಸಂ ಖಾಲಿ ಪರ್ಪು ಬಂಡ ಪದಿಂಗಿ
ಆಯ್ತ ರಸ ಮಾತ್ರ ಕನ್ನದೇನಿಗೆ ಪದಂಗಿದ ರಸ ಈ ಖಾಲಿ ಪದಂಗಿದ ರಸ ಅಂಚೆನಾರು ಹೆಲ್ದಿ ಆದಲ್ಲಿ ಫಿಟ್ಟುಲ್ಲೇರು ಎಲ್ಲ ಕಜ್ಜು ಜಬ್ಬು ಜಬ್ಬು ಇಜ್ಜೇರು ಬೊಚ್ಚಂದಿನ ಏನು ತಿನ್ಪುಜ್ಜೇರು ಬೊಚ್ಚಂದಿನ ಬಂಡ ಇಂಚೇನೆ ಡೈಲಿ ನಾನ್ ವೆಜ್ ಒಬ್ಬರ ದಾಲೇಜಿ ಅರೆಗ್ ನುಂಡು ಏನ ಸೋಮವಾರ ತಿನ್ಪುಜ್ಜೇರು ಒಕ್ಕ ಶುಕ್ರವಾರ ತಿನ್ಪುಜ್ಜೇರು ಶನಿವಾರ ತಿನ್ಪುಜ್ಜೇರು ಅದ ಆತೆ 3 ದಿನ ಆನ್ಲ ಎಂಗು ಡೈಲಿ ಸಂಕಷ್ಟಿ ಹುಣ್ಣಿಮೆ ಪೂರ ಅಪ್ಪಗಾಪುಂಡು 15 ದಿನ ತಿನ್ಪುನೆ ಇಜ್ಜಿ ಓಕೆ ಹೆಂಕ ಬಿರಿಯಾನಿ ಬೈದನ ಸೊ ತಿನ್ಕ ಪಡ ಒಂದೊಂದು ತನ ಪರ್ಪು ರಸ ಪದಂಗಿ ರಸ ಅಂಚಾಲ ಹೆಲ್ದಿ ಡುಲ್ಲೇರು ಫಿಟ್ ಆ್ಯಂಡ್ ಫಿಟ್ ರೈಸ್ ನಮ್ಮ ಬಿರಿಯಾನಿದಲ್ಲಿ ಓ ಓ ಓ ಓ ಓ ಒಂದು ಹೋಗ್ತಾ ಈ ಬಿರಿಯಾನಿ ಕೋಲ್ಡ್ ಕರೇರೆ ಸ್ಪ್ರೈಟ್ ಲೈಕ್ ಆಗ್ಬಿಡತ್ತಾ ನಾನ್ ವೆಜ್ಜಿಗೆ ಓಕೆ ಸೋಣ ಸಾದ್ ಬೊಕ್ಕ ತಿಕ್ಕುವೇನ ಓಕೆ ಗಂಟೆ ಆತಂಡು ಏದು ಗೊತ್ತುಂಡಿ ಐನ ಅವ್ನು ಬತ್ತನು ಸೊ ಯಾನಿತ್ತೆ ಡ್ಯಾನ್ಸ್ ಪೂರ ಆದಿತ್ತೆ ಬತ್ತಿನ ಹತ್ರ ಕಾಣೆ 10 ಗಂಟೆಗೆ ಪೋತಿನಲ್ಲಿ 10 ಗಂಟೆಗೆ ಪೋತಿನಾಲ್ ಬಂಡ 11:30 ಮುಟ್ಟೆಂಗ್ಲ ಡ್ಯಾನ್ಸ್ ಇತ್ತನು ಬೊಕ್ಕ ಏನು ಹೇಮಕ್ಕನ ಅಂಗಡಿ ಪೋಯ ಅಲ್ಪಡ್ದು ಬೊಕ್ಕ 2 ಗಂಟೆಗೂ ಒಣ್ಣಸ್ ಪೂರ ಆದು ಹೇಮಕ್ಕನಕ್ಲ ಡ್ಯಾನ್ಸ್ ಇತ್ತನು ಸೊ ಅಲ್ಪ ಪೋದು ಇತ್ತೆ ಬಂದಾಗ ಗಂಟೆ ಆತನ ಐನು 10 ಇತ್ತೆ ಚಾದಿ ಒಂದುಲ್ಲೆ ಇನಿ ಚಾಕ್ ಗಹನ್ನ ಫೇವ್ರೇಟ್ ಒಂದು ಎಂಕ್ ಪುದರಿನ ಗುತ್ತುಜ್ಜಿ ಮಸ್ತ್ ಶೋಕುಂಡು ಸ್ವೀಟ್ ಪ್ಲಸ್ ಖಾರ ಲಾಸ್ಟ್ದ ಒಂಜೆ ಉರಿದೀನಿ ಗಹನ್ಗೂ ಚೂರು ಬಂಜಿ ಸರಿ ಇಜ್ಜಿ ಅಂಚ ಅದು ಆಗ ಪಿದಾಯದ ತಿಂಡಿ ಕೊರಡ್ಸಿ ಬಂತೇರು ಗಹನ್ ಮಾಮಿನೀಲಲ್ಲೆಲ್ಲೆ ಆಯ್ನ ಮೀರೊಂಜಿ ಬಾಡಿಗೆ ಬೋತಿರು ಐಗಕ್ಕೆ 90 ರೂಪಾಯಿ ಬಂಡೇರು ಸೊ ಎಂಕ್ ಗಜಿಪುಂಡು ಕೋಡೆದನೆ ಮೀನ್ದ ಸಾರು ಸೊ ಇತ್ತೆ ವೈಟ್ ರೈಸ್ ಮಲ್ಪೋಡು ಮೀನ್ದ ಸಾರಿಗೆ ಲಾಯ್ಕ್ ಹಾಪುಡು ಸೊ ಇನ್ನು ವೈಟ್ ರೈಸ್ಲ ಮೀನ್ದ ಸಾರ್ಲ ಓಕೆ ಏನು ಚಾಪಡ್ದ ತಿಕ್ಕುವೆ ಓಕೆ ವೈಟ್ ರೈಸ್ ತೀತೇನು ಬೇಯ್ತನ ಜಗುತ್ತುಚ್ಚಿ ಸೊ ಒಂಚೂರು ಬೇಯರೆಂಡು ನಾನಲ್ಲ ಬೈಕ ಬೇಯ್ಯ ಸರಿ ಇಟ್ಟು ಅಂಚಿನ ಏನ ಕಜ್ಜಿಪ್ಪುಲೆ ಈ ತುಂಡು ಕೋಡೆದ ಕಜ್ಜಿಪ್ಪು ಏರ್ಲ ತಿಂತಿಜಿ ಕೋಡೆ ಗಹನಗ ಹುಷಾರಿಜ್ಜ ಅಂತ ಬಂದೆ ಎಂಗಳು ಮುಟ್ಟು ತುತ್ತಿಜ ಒಂದೇ ತಿಂತೀನಿ ಖಾಲಿ ಸರ್ ಒಂಜೊಂಜಿ ತುಂಡು ಮಾತ್ರ ಆತೆ ನನ್ನ ಸುಮಾರು ಕುಂಟು ಮಾಡ್ಪೇರುಂಡು ಇಂಕ ತುಲಿ ಪಿರೌಡ್ ರಾಸಿ ತೋಜು ನಿಕ್ಲೆಗ್ ರಡ್ಡು ದಿಂತ ಕುಂಟಾವು ಪಿರೌಡಿತ್ತಿನ ರಡ್ಡು ದಿಂತ ಕುಂಟು ಬಂಡ ಪಿದ ಹಿಡಿತ್ತಂಡು ಇನಿ ಒಂಜಿ ಮುರಾಣಿ 2 ದಿನ ಪಿದ ಹಿಡಿತ್ತಂಡು ಸೀಟ್ ದಡಿಟ್ಟು ಸೊ ಇನಿ 2 ದಿನ ಪಿದ ಹಿಡ್ಬಾರ್ದೆ ಸೊ ರಡ್ಡುಲ ಕುಂಟು ಇನಿಯದಿತ್ತೀನಿ ಅಂಚದ್ದು ಹಾತ್ ಕುಂಟು ಮಾಡ್ಪೇರುಂಡು ಸೊ ಮೊಕಲ್ ನಲ್ಲ ವೈದ್ಯರು ಗಂಟೆ ಆಜಾರ ಎಂದು ಬತ್ತಂಡು ಗಹನ್ ಅವಲೆ ಉಲ್ಲೆ ನಲ್ಲ ವೈದ್ಯ ಮೀಪೆನ ಇಜ್ಜಂದ ಹಿಂಗೆ ಅವಲ ಗೊತ್ತುಜಿ ಉಪ್ಪು ಬೇಯೊಂದುಂಡು ನನಕ ಬಿಡೋಡು ಸೊ ಇನ್ನು ಮಲ್ಪುನು ಗೊತ್ತಾಪುಜಿ ಬಾಲೆಜಂದೆ ಊರು ಹಾಕ್ಬಿಡು ಅಂಚಿ ಇಂಚಿ ಬೋರೆ ಜನ ಕಲ್ಕೊಂಡೇ ತಿನಿ ಎತ್ತು ಕೊಡ್ತುಲ ಅಮ್ಮ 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 ಬೆರಿ ಇತ್ತೀನಿ ಇತ್ತೆ ಬಾಲೆಲ್ಲ ಜವರು ಹಾಕ್ಬಿಡು ಸೊ ನಾನು ಕುಂಟು ಬರ್ತದೆ ಟಿ ವಿ ತೋದು ಕುಲೋ ನೋಡು ಬೋರ್ ಹಾಕ್ನಿ ಚಿನ್ನ ಓಕೆ ವ್ಲಾಗ್ ನಾನು ಏನು ಮಂತಂದುಲ್ಲ ಏನಿದ್ದ ವ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಒಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಮಸ್ತೆ.